ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನೀನಿ ಮೈಸೂರು ಝೂಕ್ ಬೈದೆ ಶ್ರೀ ಚಾಮರಾಜೇಂದ್ರ ಮೃಗಾಲಯ ಮುಲ್ಪ ಪೂರ ರೀತಿದ ಪ್ರಾಣಿ ಪಕ್ಷಿಲು ಪೂರ ಓಪುರುಂಡವು ಮಾತ ಮೂಲುಂಡುಗೆ ಮುಲ್ಪ ಮಸ್ತ್ ರೀತಿದ ಪ್ರಾಣಿ ಪಕ್ಷಿ ಪೂರ ತುಯ್ಯರೆ ತಿಕ್ಕೊಂಡು ಮಸ್ತ್ ದೂರ ಮುಟ್ಟ ತುಯ್ಯರೆ ತಿಕ್ಕೊಂಡು ಮಸ್ತ್ ನಡಪೆರೆ ತಿಕ್ಕೊಂಡು 8 ಕಿಲೋಮೀಟರ್ ಉಂಡು. ಐ ಬೊಕ್ಕ ಮುಲ್ ಟಿಕೆಟ್ ಒರೆಯಾಗ 100 ರೂಪಾಯಿ ಇಪ್ಪುಂಡು ತುಯ್ಯರೆ ಪ್ಯಾರೆ. ಬೊಕ್ಕ ನೆಕ್ಸ್ಟ್ ಚೆಕ್ಕಿಂಗ್ ಪೂರ ಇಪ್ಪುಂಡು, ಬ್ಯಾಗ್ ಪೂರ ಚೆಕ್ ಮನ್ಪೇರು ನಮ್ಮ. ಬೊಕ್ಕ ಮಾಸ್ಕ್ ಕಂಪಲ್ಸರಿ ಆದಿಪ್ಪುಂಡು, ಮಾಸ್ಕ್ ಪಾಡೊಂದೆ ಪೋಡು. ಫಸ್ಟಿಗೆ ನಮಕ್ ಪೋನಾಗ ತಿಕ್ಕುನಿ ಬಗೆ ಬಗೆತ ಪಕ್ಷಿಲು ಪೂರ ಮಸ್ತ್ ರೀತಿದ ಪಕ್ಷಿಲು ಇಪ್ಪುಂಡು ಮೂಲು. ವಾವ್, ಮೂಲು ಮಸ್ತ್ ಬಗೆತ ಗಿಳಿ ಪೂರ ಇತ್ತಂಡು ಎಲೆಲ್ಲಿಯ ತುಯ್ಯರೆ ಸೋಕಿತ್ತಂಡು. ಐ ಬೊಕ್ಕ ನಿಖಿಲ್ ಬೊಲ್ದು ನವಿಲ್ ತೂತರ ತೂಲೆಂದು ಬೊಲ್ದು ನವಿಲ್ ಮಸ್ತ್ ಸೋಕಿತ್ತಂಡು. ಯಾನ್ ಫಸ್ಟ್ ಟೈಮ್ ಬೊಲ್ದು ನವಿಲ್ ತೂತೀನಿ. ಐ ಬೊಕ್ಕ ಮಸ್ತ್ ಬಗೆತ ಇತ್ತಂಡು ಪಕ್ಷಿಲು. ಪಕ್ಷಿ ಪೂರ ತೂದ ಐಬೊಕ್ಕ ನೆಕ್ಸ್ಟ್ ಮಹಾ ಮಾಂಸಾಹಾರಿ ವಲಯ ತಿಕ್ಕೊಂಡು ಅಲ್ಪ ಚಿರತೆ ಪಿಲಿ ಐಬೊಕ್ಕ ಸಿಂಹ ಪೂರ ಇಪ್ಪುಂಡು. ಮೂರು ಚಿರತೆ ಮಸ್ತ್ ಇತ್ತುಂಡು, ಮಲ್ಲ ಮಲ್ಲ ಚಿರತೆ. ಬೊಕ್ಕ ಬೋರ್ಡ್ ಪೂರ ಪಾರ್ದಿಪ್ಪೇರು ಐತ ಬಗ್ಗೆ ಅವು ಏತು ವರ್ಷ ಅಂಚ ಪೂರ. ಐಬೊಕ್ಕ ಐನ್ ದತ್ತುದೆ ತೊಂದಿಪ್ಪೇರು ಏರಾಂಡಲ. ಮೂಲೊಂಜಿ ಮಾನ್ಯ ಪಂದೊಂಜಿ ಪಿಲಿ ಇತ್ತುಂಡು 2005ದ ಮಲ್ಲೊಂಡು ಬೊಲ್ದು ಪಿಲಿಂದು.
ಮುಲ್ಪ ದಾದ ಪಂಡ ಒಂಜಿ ಸ್ಕ್ರೀನ್ ಪಾರ್ ದಿತ್ತೇರು ಪಂಡ ಎಂಚ ಪೂರ ಐನ್ ತೂವೊನುವೆರ್ ಪ್ರಾಣಿಲೆನ್ ಇಂಜೆಕ್ಷನ್ ಕೊರ್ಪೆರ್ ಐತ ಬಗ್ಗೆ ಪೂರ ಒಂಜಿ ಸ್ಕ್ರೀನ್ ವಿಡಿಯೋ ತುಪ್ಪ ಒಂದಿತ್ತೇರು. ಇವತ್ತು ನಮ್ಮ ಪಶುವೈದ್ಯ ತಂಡದವರು ಜಿರಾಫ್ಗಳಿಗೆ ಬೊಕ್ಕ ಮೂಲು ಮಸ್ತ್ ರೀತಿದ ಉಚ್ಚು ಪೂರ ಇತ್ತುಂಡು ತುಯ್ಯರ ಪೋಂಡ ಮಸ್ತ್ ಇತ್ತುಂಡು ಅಂಡ್ ಜನಲ ಇತ್ತುಂಡು ಅಲ್ಪ ಮಸ್ತ್ ಆಯ್ ಬೊಕ ಎಂಕ್ಲು ಏತಾಪುಂಡ ಆತು ವೀಡಿಯೋ ಮಂತುದೆ ಆನ್ Sitting there. Sure, it's okay. Go ahead.
ಗೈಸ್ ಮೈಸೂರು ಝೂ ತುಯರತ ಎಂಕಂತು ನಡತ ಬಚ್ಚಿದ್ ಬೋದಿತ್ತಂಡು ಅಲ್ಪ ಪೂರಲ ವಿಡಿಯೋ ಮನ್ಪೆರ ಆಯ್ಜಿ ಅಲ್ಪ ಜನಪುರ ಮಸ್ತ್ ಇತ್ತಂಡು ಯಾನಿತ್ತೆ ದಾದಪನೆರೆ ಬತ್ತೆ ಪಂಡ ಇಂದುವೇ ಜುಲೈ 2 ತಾರೀಕಿಗೆ ಸಂಕೇತ್ ಕುಲಾಲ್ ಯೂಟ್ಯೂಬ್ ಚಾನಲ್ಡ್ ಬ್ರೇಕಪ್ ಅನ್ಪಿನ ಕನ್ನಡ ಆಲ್ಬಮ್ ಸಾಂಗ್ ರಿಲೀಸ್ ಆಯರಂಡು ನೆಟ್ ನಮ್ಮ ತುಳುನಾಡದ ಕಲಾವಿದರಾಯನಂಚಿನ ಸಂಕೇತ್ ಕುಲಾಲ್ ಬೊಕ್ಕ ನಯನ ಸಾಲಿಯನ್ ಮಕ್ಕಳು ಆಕ್ಟ್ ಮಲ್ದೇರು ನಿಖಿಲ ಆ ಕನ್ನಡ ಆಲ್ಬಮ್ ಸಾಂಗ್ನು ತೂಲೆ ಅಂಚನೆ ಅಕ್ಲೆಗೆ ಸಪೋರ್ಟ್ ಮನ್ಪುಲೆಂದು ಕೇನೊಂದುಲ್ಲೆ ಅಂಚನೆ ನನೊಂಜಿ ವಿಡಿಯೋದೊಟ್ಟಿಗೆ ದಿಕ್ಕು ಟೇಕ್ ಕೇರ್ ಬಾಯ್.